Hello, but family guys, good evening, Mataragla. So, ini Sanvi going surprise to ja rendu. Sanvi regan surprise to ja vini. Hi panne nama guys nakleg. Hi. Inchi tirgile. Hi panne. Hi. Hi Loberts family panne. Hi my family. Ingine? Hi my family. Enida video nani start manpodu mannikalla nama channel ge dada malpodu. Dada anpodu. Kara malpodu dambe malpodu. Dambe malpodu. Namana channel ge subscribe malditti jarada. Dada anpodu. Like tabun. Subscribe malpodu. Undinu mattu. Like manpodu. Mandu randu. Share manpodu. Bandu kendu. Comment manpodu. Tuli. Kondu Dele bandu. tuli proud. Dele bete avundarna. Sare guys iten manandi inta vlog nunji start manpugate. Start malpodu. Jai. Chi. Guys engolite kitchen ge batta inonji special pura malpare ningol redde bagittu on special item ankanda. But Sani mata ven tintijeru. Ata sano? Arigita into javodu. Ready ullaratu yare? Ready ullarati? Tuparati. Jai. Jai manne. Jai. Arigita podige atana amma dada tojavirendu. Podiderite. Ade podidara? Podige atana? Rajantle. Yeah guys, onji special Kannada enkulu. Pushpa veniklegla dada antande. Sani, open one poda. Open one poda. Illa mone dada anchati now. Da tojavade. Tojavada. Tojavantle. Ite engala san babu open one peru. Open one place Sani. Open one play. Dada andatule ite. Tule guys. Padle nikle gottitanda comment box adundu dada andu. Tule Sani. Dadu. Datu tojavada. Datu tojavada. Balla. Tule guys. Dadendu jujju. Tule Juju. Squid andu dade. Squid. Tule guys enkle kon squid 19 enklo. Anchene Anjalla 19 ఆయన కజిప్ మల్పరే. Tule guys engala sarada kala battirtidare. Yavadadu manne tuka kodani meen undo ite. Artu peru. Tule. Avu meen bollu color da meenu. Tutare er meenanu. Muttalajer. Tule. Budpale. Muttale. Engala madam meen tinpu jertu. Tule curiosity undare ikuvere. ಹೌದಾದ ಮರದಿಕ್ಕೆ ಯಾರದೆಲ್ಲ ಕಂದಿಯಪ್ಪ ಅದ ನಂಗತ್ತು ತುಲಿಗೆ ತುಲಿ ಎಡ್ಡೆಂಡು ತುಲಿ ತುಲಿ ಎಡಜ ಒಂದು ಸ್ಕ್ವಿಡ್ ದೆಕ್ಕಗಾನೆ ಸಾನ್ವಿ ದೆಕ್ಕಗಾನ ಜೈ ಎಸ್ತುಲಿ ತಿನಿಕ್ಲಿಗೆ ಅಂತ ಪಾರೆ నేను చమల్కునందు నేను ఇంత పుస్తకదే పారే అంటే ఒక పక్క ఇంచ ఓపెన్ మంతది ఇంచ నీకు దాదాని పెరుగుతుండే బండాస్ దిస్ ఈస్ కాల్డ్ బండాస్ దిస్ ఈస్ కాల్డ్ కప్పు మిత్తದ కప్పు ತಲೆ ಇಂಚ ಇಂಚ ದೆಪ್ಪರೆ ತಲೆ ತಲೆ ಎಡ್ಡೆಜ ಬಂಡಾಸ್ ಬಂಡಾಸ್ ಹತ್ತಿರ ಬಂಡಾಸ್ Amma muttala. ಮುಟ್ಲೆ ಒಂದು ದೆಪ್ಪರ್ಲ ಸುಲಭ ಒಂದೇನೆ ನಮ್ಮ ಕಬಾಬ್ ಪೌಡರ್ ಉಂಟು ಗೈಸ್ ನಮ್ಮ ಕಬಾಬ್ ಪೌಡರ್ ಮಲ್ದ ಸೊ ಆ ಕಬಾಬ್ ಪೌಡರ್ ಮುಂದೆ ಕೊಂಚ ಮಸಾಲಾ ಪಾಡುಡು ಎಂಚಾಪುಂಟು ಮತ್ತೆ ಹಾ ಬಂಡಾಸ್ ಬಂಡಾಸ್ ಪನ್ನೆ ಬಂಡಾಸ್ ಮಂಡಗಟ್ಟಾರ ಬಲ್ಲಿ ದಾರು ಬನ್ನಿ ಸಣ್ಣೀರು ಮುಟ್ಟದ ಬಲ್ಲಿ ಅತ್ತು ಒಂದು ಆಕ್ಚುಲಿ ಮಲ್ಪರ ಸುಲಭ ಮಸ್ತ್ ನಾಳೆ ನೆಕ್ಲೆಗಾರ ಫ್ರೀಟ್ ಮಾಡ್ದೀನಿ ನಂಬರ್ ಕೆಂಪು ಒಂದಂಗೆ ಫ್ರೀಟ್ ಕೊರ್ನಿ ಯಾರು ಕಿರಿಗೊಳ್ಳಿ ಮಾರ್ಕೆಟ್ ದಾರ್ ಸೊ ಮಲ್ಪು ಗಂದು ಪೂರ ಪಕ್ಕ ನೆಟ್ ಒಂದುಂಡು ತುಲೆ ಇದೆ ಕಾಮ್ ಕಾಮ್ ತುಳೆ ಅಂಜಲ್ ಅಂಚನೆ ಮೂತುಲೆ ಅಂಜಲ್ ತುಲೆ ಮಸ್ತ್ ಉಂಡೆ
ಪರವತ್ತಪ್ಪ ಮಲ್ಲನೆ ನಿಂಕ್ಲೆ ಯಾರು ಮಲ್ತೆ ಕೊಡ್ತೀರಿ ಮೇಡಮ್ ಎಲ್ಲ ಈತುಂಡು ಎಂತ ಸಾರ್ ಮನ್ಪೋಡು ಸೊ ನಮ್ಮನೆ ಫಿಶ್ ಕರಿ ಮಸಾಲಾನ್ ಯೂಸ್ ಮಂತದ್ದು ಸಾರ್ ಮನ್ಪೋಡು ನೆಟ್ ನಿಕ್ಲೆಗ್ಲ ಬೋಡಿತ್ತಂಡ ಸ್ಕ್ರೀನ್ ಬರೋನುಂಡತೆ ನಂಬರ್ ಆಯ್ಕೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಕಬಾಬ್ ಪೌಡರ್ ನಾನು ಯೂಸ್ ಮಾಡ್ತೊಂದಿಲ್ಲ ಮೀನುಗ ನೀನಿಗೆ ಒಂದು ತೂಕ ಏನ್ ಚಾಪುಣು ಕಟ್ಟ ಒಂದಿಜ್ಜತೆ ಅಲ್ಲ ಅಯ್ಯೋ ಈಗ ನಾ ಸಾನ್ ಬಾಬಾ ಅಂತೂಲೆ ಮುಲ ಆರೆ ಮಂತು ಇರ್ಗೈತೆ ಘಾಟ್ ಹಾಕಂಡ ಅಚ್ಚು ಅಚ್ಚು ಬರ್ಬಿಡು ತುಲೆ ನೆಕ್ ಒಂತೆ ಕಬಾಬ್ ಪೌಡರ್ ಕೊಂಚ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೋದಿಲ್ಲ ಅಂಚಿನ ಉಪ್ಪು ಎಂಕಲ್ನ ಮೀಡಿಯಂ ಉಪ್ಪು ನಿಕ್ಲೆ ಬೋಡ್ತಿಂದ ತೂದು ಪಾಡಲಿ ಅದೇ ಸಣ್ಣ ನಾನು ಎತ್ತೇನೆ ಕೊಂಚೂರು ಒಂದೇನು ಪುರ ಮಿಕ್ಸ್ ಮಾಡ್ತಾರೆ ನೀರು ಪುರ ಪಾಡ್ದು ಬಂಡಾಸನ್ ಪುರ ಲೈಕ್ ಮಿಕ್ಸ್ ಮಾಡ್ತಾರೆ ಹಾಫ್ ಆನ್ ಅವರ್ ದೀಕ ಅದೇ ಸಣ್ಣ ಜೈ ಚಮಚ ಕಲಾಪುಲಿ ಯಾವೇ ಬರ್ಬೇಕು ಕಾಣ್ತೀರಮ್ಮ ಚಮಚ ಕಾಣ್ತೀರ ಗೈಸ್ತುಲೆ ಮಾಡಿಯಲ್ಲು ಸಣ್ಣ ನೀರು ಲಾಯ್ಕ್ ಮಂದ್ ಮಿಕ್ಸ್ ಮಾಡ್ಬೋಗ ಸಾನು ಇರ್ನ ಮಂಡೆ ಬರೋದುಂಡ ಅದು ಅಡ್ಡ ಅಕರ ನೀರು ಎಂಕಲೆ ವಿಡಿಯೋ ಬರೀ ಬಾರಿ ಬಂಗ ಒಂದು ನಿಗಳ ಬಾಲೆ ಒಯ್ತೊಂದುರ್ಲ ಮೂಲು ಮಂಡೆನೆ ಬರೋದುಂಡಾರ್ನ ಕಡೆ ಕಮ್ಮಿ ಬರ್ತು ಮಾರಿ ಮಸಾಲ ಓಕೆ ಒಂದೇ ಕಿತ್ತ ಪಾಡ್ಗ ಪೂರ ಬಂಡಾಜನ್ ಮಿಕ್ಸ್ ಮಾಡ್ಬೋಗ ಜಿಂಗಲ್ ಬೆಲ್ ಜಿಂಗಲ್ ಬೆಲ್ ಜಿಂಗಲ್ all the way ಈತೆ ಗೈಸ್ ಈತೆ ಪಾಡ್ದಂತೆ ನೀಕನಮ್ಮ ಗೈಸ್ ಮುಂಚೆ ಫ್ರೈ ಮಾಡ್ತಾಂಡು ನಾನು ಬಾಕಿದ ಕೊತ್ತಂಬರಿ ಜೀರಿಗೆ ಸಾಸೆಮಿ ಒಂತೆ ಓಮ ಒಂದೇನು ಪೂರ ಪಾಡ್ದು ಫ್ರೈ ಮಾಡ್ತೊಂದಿಲ್ಲ ಇಷ್ಟು ಹುಳಿ ಹಿಂಗಲ್ಲ ಸಾನ್ ಬಾಬಾ ನಿಟ್ಟೆಳ್ದೆ ಅವಳಿಗೆ ತಿತ್ತೊಂದು ಜರಿಗೆ ಅದೇ ಡ್ಯಾಗ್ ಉಂಟು ಜರು ಡ್ಯಾಗ್ ಉಂಟು ಜರ್ ತಿತ್ತ ಡ್ಯಾಗ್ ಡ್ಯಾಗ್ ಮಂಡ ಡ್ಯಾಗ್ ಈರ್ ಕಜಿಪ್ ಮಲ್ಪಾರ ನಿಮ್ಮಿ ಕಜಿಪ್ ಮಲ್ಪಾರ ನಿಮ್ಮಿ ಕಜಿಪ್ ಮಲ್ಪಾರ ಹಿಂಗಲ್ಲ ಇನ್ನಿತ ವಿಡಿಯೋಗ್ರಾಫರ್ ಹಿಂಗಲ್ಲ ಸಾರದಕ್ಕ ಅವಾರ್ಡ್ ಗೋಷ್ಟು ಸಾರದ ಮೇಡಮ್ ಕಮೆಂಟ್ ಬಾಕ್ಸ್ ಪಾಡ್ಲಿ ಅಂತ ವಿಡಿಯೋ ಎಂಚ ಬೈದನು ಅದೇ ಮಲ್ಲೆಜ್ಜಿ ಮಲ್ಲಿ ಬತ್ತನ್ ನಾನೆಗೆಲ್ಲ ಮುಸುಡು ಬತ್ತನ್ ಜೂಬುಡ್ ಬೈದ ನಾನೆಗೆಲ್ಲ ಮುಸುಂಡತೆ ನನ್ನತ್ತೆ ನೆಕ್ ಏತಾರೆ ಬಿಡವು ಒಂದು 25 ಬಿಡವು ಬೋಲ್ಲ ಸರನ ಆಯ್ತು ಪಾಡ ವೆಜ್ಜಿ ಯಾವತ್ತೇನು ಫ್ರೈ ಆಯ್ನ ತಟಪಟ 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 ಬಂಡದೆ ಕೊಡು ಇದಂಗೆಲ್ಲ ಸಾನ್ ಬಾಬಾ ಬತ್ತೀರಿ ಸ್ಕೂಲ್ ಹಿಡ್ದು ತಲಿ ಅಮ್ಮ ಇರ್ದು ಅದನ್ನ ಸರ್ಪ್ರೈಸ್ ಕಂದಿರಿ ಇಡಿಗೆ ಗನ್ಲಿ ರಾಜರೇ ಇಡಿಗೆ ಗನ್ನಿ ಅಲ್ಲ ಮೂಲ್ ಬಲೆ ಹಾ ಪಪ್ಪ ಕನಪೇರು ಯಾನ ಅಮ್ಮ ಕಣ್ಣು ಪತ್ವೆ ಇಂಚ ಕೈ ಪತ್ವೆ ಕಣ್ಣಗೆ ಬಲಿ ಸರ್ಪ್ರೈಸ್ ಮಲ್ಪಗ ಸರ್ಪ್ರೈಸ್ 1 2 3 4 5 6 7 8 9 10 what a surprise ಬರೋದಿಜ್ಜೆ ಸಾನ್ ಬಾಬಾಗ ಹಿಂಗಲ್ಲ ರಾಜರ್ದ ಅದ ಗರ್ತದ ಮಿನಿ ಕನ್ಪೇರ ಒಳ್ಳೆ ಇಡಲೆ ಸಾನು ಕನಪೇರ ಇಡಲೆ ಬರ್ರಜ್ಜಿ ಸಾನ್ವಿಗೆ ದಾದನ ಸರ್ಪ್ರೈಸ್ ಕಂದಿರ್ ಪಪ್ಪ ತುಲೆ ಕನದಿರೆ ಬಾಬಾ ಎಪ್ಪಡು ಜಿಂಚಿಕೇನೋ ಅಂತೀರಿ ಹಿಂಗಲ್ಲ ಸಾನ್ ಬಾಬಾ ತಡೆ ದಾದೇವು ಸಾನ್ವಿ ದಾದೆ ಪನ್ನೆದ ಕಣ್ ಗೆಸ್ ಮನ್ಪ್ಲೆ ದಾದೇವು ಪನ್ನೆ ತಿಳ್ಬಿಟ್ಟು ಮಾತ್ರ ಖಾಲಿ ತಲೆ ಹಿಂಗಲ್ಲ ಸಾನ್ ಬಾಬದ ವಾಟರ್ ಬಾಟ್ಲ್ ತಲೆ ಆರೆ ಚೂಸ್ ಮಂದಿನ ಅಮ್ಮೇರಿಗ್ಲ ಮಗಲ ದಾಲ ಬೇಲಿಚ್ಚಿ ಅದೇ ಉನ್ನೆ ಕುದೊಂದು ಆನ್ಲೈನ್ ಸರ್ಚ್ ಮಾಡ್ಪೋನು ಬಕದ ಅದಂಡು ತುಲೆ ಸಾನ್ ನೀರಿಗೆ ಅಲ್ಲೇ ತಲೆ ಯೂನಿಕಾರ್ನ್ ವಾಚಿಂಗ್ ಸಾನ್ ಬಾಬಾ ಮತ್ತೆ ಮಗ ಹಾ ಕೂಡ ಮಿಂಚಿನ ಬ್ರಾಸ್ಲೆಟಾ ವಾವ್ ಲೈಟ್ ಹಾಕೊಂಡೆ ಲೈಟ್ ತುಲೆ ಬಟನ್ ಹೊತ್ತಲೆ ಸಾನ್ವಿ ಆ ಸೈಡ್ ಭಾರಿ ಶೋಕ್ ಉಂಡು ಗೈಸ್ ಬಾರ್ಲ ಹಾಕೊಂಡು ಸ್ಕೂಲಿಗೆ ಕಲರ್ ಪಡಂ ಪೊಣ್ಣ ಅಂಗಿಗೆ ಮ್ಯಾಚಿಂಗ್
ಅಲ್ಲ ಅಲ್ಲಿ ಲೈಟ್ ಕತ್ತಲಿಡ್ದು ಕೂಡ ಅಪ್ಪಗೆ ಥ್ಯಾಂಕ್ ಯು ಬನ್ನಿ ಒಪ್ಪಾಗಿದೆ ಥ್ಯಾಂಕ್ ಯು ಅಮ್ಮಗ್ ಬನ್ನಿ ಸಾನ್ವಿ ಅಮ್ಮ ಥ್ಯಾಂಕ್ ಯು ಅಮ್ಮ ಗಿಂಚಿನಿ ತಿಂಕಂಗ ಸೂಪರ್ ಸೂಪರ್ ಯಾ ಖುಷಿ ಅಂడి ಖುಷಿ అండి ನಾವು ದರ್ತವಾಡ್ರಿ ಜೈನ್ ಒಂದು ಒಂದು ಹೆಂಗ ರಜರೆ ಒಂತ ಡೌಟ್ ಉಂಡು ನೀನು ತುಲೆ ಲೈಟ್ ವಿನಿ ಪೋಪುಣ ಅಂದೈತ ಅನರೆ ಅಬ್ಬುಜಿ ಕಮ್ಮಿ ದಂದರೆ ಕಂತ ಕಮ್ಮಿ ದನ ದೇತ ನೋಡ ಅರ್ನ ಬಾಳಿಕೆ ಬರ್ಪುಜವು ಅದೇ ನನ್ನ ಬರು ಬಂದ್ರೆ ಖುಷಿ ಅಂడి హ్యాపీ హ్యాపీ జై గైస్ జోరు డబ్బిదేడు బర్స వరుంది ఎన్నలపురం మీద ప్రాండ్ బట్ ఎంగల సాన్ బాబుల మీద తిజితలి నరకదారార్ అతే దూర దాదు మంపరండి రేగే మిమ్మి ఫ్రై మల్పనండి సారీ ಬೆಚ್ಚ ಈ ಬರ್ಸಗ್ ಬೆಚ್ಚ ಮೀನ್ ಸಾರು ರೆಡಿ ಆತಂಡ್ ಇತ್ತೆ ಎಂಗಲ ಸಾನ್ ಬಾಬು ಮುಲ್ ಫ್ರೈ ಮನ್ಪರ್ ರೆಡಿ ಆತೆ ರತೆ ಸಾನ್ವಿ ಫ್ರೈ ಮನ್ಪೋರ ಇದು ನಿಮ್ಮಿ ಫ್ರೈ ಮನ್ಪೋರ ಆತಿರ್ಲಿ ಹೌದಾದ ಚಂಡು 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 ಒಂತ ಬೇಸಪ್ ದಿ ಒಂದೆ ಹಂಚನೆ ಮ್ಯಾರಿನೇಟ್ ಮಲ್ತಿತ್ತಿನ ನಮ್ಮ కొంచెం బండాసం ది ಒಂದೆ ಓಲಿ ಎಣ್ಣೆಲ್ಲ ಕಾಯಂ ಬರೋಂದು ತುಲೆ ಸಣ್ಣ ಈರ ಎಣ್ಣೆ ಬಿಟ್ಪಾರ ಅವೇನು ಅವೇ ಹಾ ಬಿಟ್ಪಾರ ದಾಗಿ ದಾಗಿ ದಾದಾಪುಂಡು ಯಬ್ಬೋ ಅಯ್ಯಪುಂಡೆ ಅಂದೆ ತಿನ್ನಗ ಬೆಚ್ಚ ಬೆಚ್ಚಪ್ಪುಂಡೆ ಉಫ್ ಮಲ್ತು ನೋಡತೆ ತೂಲೆ ಎಂಗಲ ಸಾನ್ ಬಾಬಡ ಕೇಂದ್ ಕಲ್ಪಲೆ ನೀಕು ಲತೆ ಸಾನು ಎಸ್ ಇತ್ತೆ ರವೆ ಕೊರ್ಪಾರೆ ಇಂಕ ಆಯ್ತು ಮಿಕ್ಸ್ ಮಾಡ್ಪಾರೆ ಉಂಡತಿ ಮಿಕ್ಸ್ ಮಾಡ್ಪಾರೆ ಉಂಡತಿ ತಿಳಿ